ಹಾಯ್ ಮಕ್ಕ ದಾನವಾರ ಮಾತಾರಲ್ಲ ಯಾನು ಉನಾಸ್ ಮಲ್ತದು ನನ್ನ ನಿಕಲ್ಡಂತೆ ಪಾತೆರ್ಗೆ ಅಂದು ಬರ್ತೀನಿ ಮಕ್ಕ ಆರ ಎಲರ್ಜಿದ ಮರ್ದು ಕೇಂದಿರತ್ತ ಆರು ಕೊಡ್ದ ನೆಟ್ಟು ಕಮೆಂಟಡ್ ಕೇಂದಿರು ಅವು ಚಕ್ರದ ಲೆಕ್ಕ ಬೂರ್ನೆ ಕೆಂಚಿನ ಮಲ್ಪೊಡೊಂದು ಅవి ಕೊಂಜಿ ಮುಲಾಮ್ದ ಒಂದು ಕಡಪುಡುವೆ ನಾನು ಐಟ್ ಕಡಿಮೆ ಆಪುನ ತೂಲೆ ಐಟ್ ಕಡಿಮೆ ಆಯ್ಜಿಡ ಬೊಕ್ಕ ನಮ್ಮ ಸ್ಕಿನ್ ಸ್ಪೆಷಲಿಸ್ಟ್ ತೋಜ್ಪಾವಡಾಪುಂಡು ನಮ್ಮ ಬೆದ್ರಾಡ್ಲ ಉಲ್ಲೇರು ಶಾಯ್ ಮೆಡಿಕಲ್ ದಲ್ಪ ಮಿತ್ತು ಉಲ್ಲೇರು ಬೊಕ್ಕ ಜೀವಿಪೈ ದಲ್ಪ ಇಂಚಿಡ್ದಲ್ಲ ಉಲ್ಲೇರು ಬೆದ್ರದಕ್ಲಾಂಡ ಜ್ಯೋತಿಂದ ಹರಡಲ ಆಪುಂಡು ಫಸ್ಟ್ಗೆ ಒಂದು ಜ್ಯೋತಿಡ ಆವನ್ನಿನ ಒಂಜಿ ಗುಣ ನೆಟ್ಟು ಈ ಮರ್ದಡು ಯಾನು ತೋಜ್ಪಾಯಿನ ಮರ್ದಡು ಆಪುಂಡು ತೂಲೆ ಒರಿಯೇರನ್ನು ಪಂಡ ಒಂಥರ ಸ್ಕಿನ್ ಉಪ್ಪುಂಡು ಅಂಚದು ಮಾತೆರೆಗ್ಲ ಒಂಜೇ ಲೆಕ್ಕ ಆಪುಜಿ ಐಕೋಸ್ಕರ ಪನ್ಪಿನಿ ನಾನು ಯಾಂಕಡ ಪುಣ್ಯ ಮರ್ದಡು ಆಂಡ ಆಪುಂಡತಿ ಆಯ್ಜಿಡ ಬಂಜಿಗೆ ಉಡಾಲಗ್ಲ ನಮ್ಮ ದೆತೊನೋಡು ಆಪುಂಡು ಐಕೋಸ್ಕರ ನಮ್ಮ ಒಂದಕ್ಕೆ ಸ್ಪೆಷಲಿಸ್ಟಡ ಪೋಡಾಪುಂಡು ಅಕ್ಲು ಮಾತ್ರೆ ಮಾತ್ರ ದೆತೊನಾರೆ ಕೊರ್ಪೇರು ನಂಗೆ ಅಂಚದು ಅಡೆಗೆ ಪೋಲೆ ಬೊಕ್ಕ ಸುಮಾರು ಜನ ಅಮ್ಮ ಈರ್ನ ವೀಡಿಯೋ ಇಷ್ಟ ಆಪುಂಡು ಇಂಕ್ಲೆಗಿಂದು ಪಂತೇರು ಇಂಕ ಮಸ್ತ್ ಖುಷಿ ಆಂಡ್ ಅಮ್ಮ ಹಾಯಿಂದ ಪಂತೇರು ಏನು ದಾಯ ಪನೊಂದುಲ್ಲೆ ಪನ್ನಾಗ ಕಮೆಂಟೆಡ್ ನಮ್ಮ ಪಿರ ಕಡಪುಡ್ಜಿಡಲ್ಲ ಅಕ್ಲೆಗೆ ಒಂಜಿ ಖುಷಿ ಆವಡತ್ತೆ ಹಿಂಗೆ ಗೊತ್ತಾವಡತ್ತ ಯಾನೈಕ್ ಉತ್ತರ ಕೊರ್ಜಿಡ ಅಕ್ಲೆ ಬೇಜಾರವರ ಬಲ್ಲಿ ಐಕೋಸ್ಕರ ಪನ್ಪಿನಿ ಒಂದು ಅವೇ ಮಸ್ತ್ ಜನ ಅಮ್ಮ ಈರ್ನ ವೀಡಿಯೋ ಇಷ್ಟ ಆಪುಂಡು ಪನ್ನಾಗ ಇಂಕ ಎನ್ನ ಬಾಲೆಲ್ ಪನ್ಯಾಲ್ಕನೆ ಖುಷಿ ಆಂಡೆ ಅಂಚೆನೆ ಅಮ್ಮ ಹಾಯಿಂದ ಪಂತೇರು ಬೊಕ್ಕ ಇಂಚಿನ ಮಲ್ಪಲೆಂದು ಮಸ್ತ್ ಜನ ಪಂತೇರು ಬೊಕ್ಕ ಒರಿಯೇರಿ ಮಾತ್ರ ಈರ್ನ ಏಪಲ ಒಂದೇ ಕತೆ ನಂದು ಕೇಂದೇರು ಆ್ಯಂಡ್ ನಮ್ಮ ಕತೆ ಆಕ್ಲು ಕೇಳನೇಕೆ ನಮ್ಮ ಉತ್ತರ ಕೊರಡಾಪುಂಡು ಕೊರ್ಜಿಡ ಸರಿಯತ್ತು ಐಕೋಸ್ಕರ ಪನೊಂದಲ್ಲೇ ಬೊಕ್ಕ ಪಿತ್ತದ ಕೇಂದಿನ ಅಕಲ್ನ ದಾದಾಣನ ಗೊತ್ತುಜೆ ಪಿರ ಆನ್ಸರ್ ಮಲ್ದಿಜೆರೆ ಬೊಕ್ಕ ಪಿತ್ತಲ ಅಂಚ ಮಲ್ಪಲೆ ಕಡಿಮೆ ಆಪುಂಡು ಬೊಕ್ಕ ಎಲರ್ಜಿದ ಅಂಚೆನೆ ಅವು ಕಷಾಯ ಎಲ್ಲ ಒಂತೆ ಪರ್ಲೆ ಬೊಕ್ಕ ಈ ಯಾನು ಎಲರ್ಜಿದತ್ತ ನಾನೊಂಜಿ ಪನೋಡು ದಾದ ಪಂಡ ಒಂದೇ ಮುಲ ಮುಟ್ಟ ಹೊರಡಲ್ಲ ನಿಕಲ್ನ ಸಾಬೂನು ಏರೆಗೆ ಉಂಡು ಅಕುಲು ಆ ಸಾಬೂನು ಬೇತೆನೆ ದಿವೋ ನೋಡು ಅಕ್ಲ ಸಾಬೂನು ಅಕಲ ಸಾಬೂನು ಬೇತನೆ ದಿವಡಾಪುಂಡು ಮಾತೆರ್ಲ ಪಾಡ್ನು ಬುಡ್ಚಿ ಬೊಕ್ಕ ಕುಂಟನಂತೆ ಬೆಚ್ಚ ನೀರುಡು ಪಾಡೋಡು ಬೆಚ್ಚ ನೀರುಡು ಪಾಡ್ದು ಅರ್ಧೋಡು ಫಸ್ಟಿಗೆ ಒಂತೆ ಜೋರು ಬೆಚ್ಚ ನೀರುಡು ಪಾಡ್ದು ದಿವೋಡು ಬೇತೇನೆ ಮಾತೆರ್ನ ಕುಂಟು ತೊಟ್ಟು ಪಾಡ್ರೆ ಬಲ್ಲಿ ದಯಪಣ್ಣಗ ಅವನಂಗೆ ಬರ್ಪುನೇ ಕುಂಟುಡು ಐಕೋಸ್ಕರ ಪನ್ಪುನಿ ನಾನು ಬೊಕ್ಕ ಏರ್ಲೊಂಜಿ ಬಿನ್ನೇರು ಬತ್ತೆರಡಲ್ಲ ಅಂಚೆನೆ ನಮ್ಮ ಎಡ್ಡ ಪೊಸತ್ತು ವೈರಸ್ ಕೊರಿಯಡ ಅವೇನು ಬೊಕ್ಕ ಬೆಚ್ಚ ನೀರು ಪಾಡ್ದು ಅರ್ಧೋಡು ಅಂಚ ಮಾತ ನಮ್ಮ ಮುತುವರ್ಜಿ ಜೋಯಿಸದು ಬೇಲೆ ಮಲ್ತಂಡ ಅಂಚಿತ್ತಿನ ಕಾಯಿಲೆಯಲ್ಲಿ ಪೂರ ಒಂಚೂರು ಕಮ್ಮಿ ಬರ್ಪುಂಡು ಅಂಚ ಮಲ್ಪಲೆ ಬೊಕ್ಕ ಅವೇ ಇತ್ತಿನ ಕುಲು ಇಲ್ಲಡ್ಲ ಅಂಚೆನೆ ಮಾತೆರ್ಲ ಒಂಜೇ ಸಾಬೂನು ಪಾಡ್ರೆ ಪೋಡ್ಚಿ ದಾಯ ಪಂಡ ಒರಿಯಾಡ್ದೊರಿಯ ಪಗರ್ನ ಚಾನ್ಸ್ ಒಪ್ಪುಂಡು ಬೊಕ್ಕ ದುಂಪುರ ರೆನ್ಗಾರ್ಡ್ ಆವೊಂದು ಇತ್ತುಂಡು ಅವು ಎಂಚಿನ ಒಂದು ಪಂಡದು ಗೊತ್ತಿಜ್ಜತ್ತು ರಿಂಗನ್ನು ಪಂಡರು ವಾನ ಮುಂದೆ ಅಂದು ಗೊತ್ತಿಜ್ಜಿ ಒಂದು ಹ್ಯಾಂಗೆ ಕಡಪುಡುವೆ ಅವೇನು ತೂದು ಕನ್ನಲ್ಲ ಈಗದೆಲ್ಲ ಹೆಚ್ಚು ದುಡ್ಡು ಜೊಂಜಿ 40 ರೂಪಾಯಿದ ನೆಪ್ಪುಂಡು ಐಟೆ ಗುಣ ಆಪುಂಡು ಅಂಚ ಮಲ್ಪುಲೆ ಬೊಕ್ಕ ದಾನೆ ಮಾತ ಎಂಚ ಉಲ್ಲಾರ ದಾದ ಬೇಲೆ ಮಲ್ತಾರೆ ಇನ್ನೊಬ್ಬರ ಮಲ್ತೊಂದುಲ್ಲಾರ ಮಾತ ಒಣಸ್ ಮಲ್ತಾರ ಬೇಲೆ ಹೋತಾರ ಎಂಜಿನ ಮಲ್ತೊಂದುಲ್ಲಾರ ಅಂಚಂಡ ಯಾನಿನಿ ಟೊಮೆಟೊ ಬಾತ್ ಮಲ್ತದೆ ಕಾಂಡೆ ಬೊಕ್ಕ ನಿಕುಲ್ದಾದ ಮಲ್ದಾರನ್ನು ಗೊತ್ತು ಜಿಂಕ್ ತಿಂಡಿ ಅವೇ ಮಾಡ್ತೀನಿ ಟೊಮೆಟೊ ಬಾತ್ ಬೊಕ್ಕ ಬದನೆ ಕಜ್ಜಿ ಮಲ್ತದೆ ಎನ್ನ ವಿಡಿಯೋ ಇಷ್ಟ ಆಪುಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕದಾದ ಗೊತ್ತಂಡೆ
ಯಾನ್ಲ ನಮ್ಮ ಮಗಲ್ಲ ಒಟ್ಟು ಕುಂತು ತೂದು ಈರು ನಮ್ಮ ಮಗಲ್ ಪ್ರತೀಕ್ಷಾ ನನ್ಕೇಂದೇರೆ ಅಂದ ಆಲೆ ಅಣ್ಣ ಜೋಕುಲು ಎಲ್ಲಿ ಪುನಗಲ ಮಲ್ಲನಗಲ ಹೆಚ್ಚು ಕಡಿಮೆ ಆಗ್ತಾರತ್ತೆ ಅಂಚನಿಕ್ಲೆ ಗುರ್ತತಿಗೆ ಜದನ್ನ ಅವು ಏರ್ಕೆ ನೀನು ಏರು ಗುರ್ತದಕ್ಕಲು ನಿಂಗೆ ಗೊತ್ತಾಯಿಜಿ ಗುರ್ತ ಪಂತುವರಡ ಗೊತ್ತಾಯ್ತು ಏರನ್ನು ಗೊತ್ತಾಯಿಜಿ ಅಂಚ ಆಲೆ ಪ್ರತೀಕ್ಷಾ ಅಂಚನೆ ವೀಡಿಯೋ ಮುಗಿಪ್ಪುಗಾನೆ ಎನ್ನ ಕತೆ ನಿಖಿಲ್ನ ಜೊತೆ ಎಲ್ಲೇ ಬರ್ಪೆ ಎಡ್ಡೆ ವೀಡಿಯೋಡು ಬಾಯ್.